ಸ್ವಾಮಿ ಪಂಡದ ಪ್ರಾರ್ಥನೆ ಮಲ್ತೊನಗ ಮಧೂರುಡು ಮಲ್ಲೆ ಮಹಾಗಣಪತಿ ದೇವರ್ನ ಪುಣ್ಯಪಾದಲೆಗ್ ದರತಗ್ಗಾದು ಪುತ್ತೂರು ಏಳ್ನಾಡು ಸೀಮೆಗ್ ಎತ್ತು ಬನ್ನಗ ಮಾಲಿಂಗೇಶ್ವರ ದೇವರ್ನ ಮಹಾಶಿವಲಿಂಗ ಗಡ್ಡಬೂರು ಬಲ್ಲಾಡದಪ್ಪೆ ಉಳ್ಳಾಳ್ತಿನ ಮನಮೆಚ್ಚ ಒಂದು ಸ್ವಾಮಿ ದಂಡ ನಾಯಕನ ಸ್ಮರಣೆ ಮಲ್ತೊಂದು ಗ್ರಾಮವು ಜತ್ತು ಬನ್ನಗ ಜನಾರ್ದನ ದೇವೇರ್ನ ಅಷ್ಟಪಾದಲೆಗೆ ತೆರತಗ್ಗಾದು ಒರಿಯೇಲ್ನಾಡು ದೈವದ ಕರ್ಸನದ ಬಾಮದ ಪ್ರಸಾದನು ಪತ್ತೊಂದು ಈ ಜಾಗೆಗೆ ಜತ್ತು ಬಂದಾಗ ಅಷ್ಟಕುಲ ನಾಗದೇವೇರ್ನ ಪ್ರಸಾದನು ಬತ್ತೊಂದು ಕುಟುಂಬ ನಮ್ಮೊಂದು ವೈದಿನ ದೈವಿಕ ಶಕ್ತಿ ನಡೆದು ಮುದಿದು ವರಾಮೂರ್ತಿ ಪಂಜಿನ ವರಾಬಲಿಕೆಯನ್ನು ಬತ್ತೊಂದು ವರಕಲ್ಕೊಡ ಆಶೀರ್ವಾದನು ಬೇಡೊಂದು ಸರದ ನಾಗದೇವರೇ ಕುಟುಂಬದ ನಾಗಬ್ರಹ್ಮನ ಪಾದ ಬತ್ತೊಂದು ಒಂಜಿ ಕಾಲಡೆ ಕಾಲಮ್ಮಾಮನ ಪುರಾಪುಡು ಜಗತ್ತಿಗೆ ಜತ್ತು ಬತ್ತನ ಸತ್ಯ ಕಲ್ಲುರುಟಿದ ರಾಜ್ಯ ಕೂಡಿ ಕಲಟೆ ತರತಕ್ಕಾದ ಬಂದ್ಮನಜಿನ ಪ್ರಾರ್ಥನೆ ಸತ್ಯನೆ. ಯಾವ ರಾಯನ ಕಾಲದ ಸತ್ಯ, ಯಾವ ರಾಯನ ಕಾಲದ ಮಂದಾವನ್ನ ವಿಚಾರ ಇತ್ತಂದ ಗೋಚರವಾಯಿ ನಮಗೆ. ಒಂಜಿ ಗಿಂಡೆ ನೀರಿ ಒಂಜಿ ಭಕ್ತಿದ ದೀಪವತ್ತಾದ ಸ್ವಾಮಿ ಸತ್ಯನೇ ಕಷ್ಟವತ್ತನೆ ಬಣ್ಣಡೆಗಿ ಕಷ್ಟವನ್ನು ಕಳೆದು ಇಷ್ಟವನ್ನು ಕೊರ್ನ ಸತ್ಯ ಮಹಾತ್ಮದ ಕಲೆಯೇರೆಂದು ಕೇಂದ್ರ ಅಪ್ಪೆ ಭಾಷಾನ ಮೂರ್ತಿಗೆ ಒತ್ತು ಸಂಸಾರ ಕೂಡುಕಟ್ಟಡೆ ಕೊಂಡಾಡದಂದಪ್ಪೆ ಕೆಲ್ಲ ಬುತ್ತಿಗೆ ಮಾರ್ನಾಡ ದೇಶದ ಶಂಭು ಕಲ್ಕುಡೆ ಇರುವೆದಿಯಪ್ಪೆನ ಪುಣ್ಯ ಕಲ್ಪಡು ಜನ್ಮನು ತಲೆರಿ ಫಲಯ ವೀರ ಕಲಕುರೊಟ್ಟಿಗೆ ಮಾನವತ್ವದ ಜೋಕ್ಲಾಟಿಗದ ಗೊಬ್ಬುಡು ಕಾರ್ಲದ ಭೈರವರ ಸೇರಿ ಅನ್ಯಾಯ ಮಲ್ತೆರೆ ತೆರೆದು ಕಾಯೋನು ಮುರಿದು ಮಾಯೋಗ ಸೇರಡು ಬಗೆಗೆ ಸರಿಯಾಯಿನ ಬುದ್ಧಿನ ಕಲ್ಪೋಡುವ ಉದ್ದೇಶ ನದಿಯದು ತಗೆ ತಂಗಡಿ ಕೈ ಕೈ ಪತ್ತೊಂದು ಗುಯಲ್ಲಾಗ್ಯರು ಕಾಯೋನು ಮುಡಿಯರು ಮಾಯಗು ಸೇರಿಯರು ತಿರುಪತಿ ತಿಮ್ಮಪ್ಪ ದೇವರನ ಪಾದವತ್ತೊಂದು ಅಪೆಮದ್ದಾದಿನ ವರಶಾಪಣೆ ಪಡೆಯೊಂದು ಮಾಮಾಯಿನ ವಂಚದೀಟಿಗೆ ಒಂಜಿ ದೀಟಿಗೆ ಇರ್ನ ಉಂಡು ಮಲ್ಪಾದು ನಾಗ ದೇವತೆನೆ ನಾಗರ ಬೆಟ್ಟದ ರೂಪಡು ಇರ್ನ ಕೈತ ಆಯುಧಾದು ಸೇರಿಂಚಿನ ಹೊರತು ಕಾರ್ಲದ ಪೇಟೆಗೆ ಬೊಗ್ಗ್ಯಾರೆ ಕಾರ್ಲದ ಭೈರವರಸಿ ಮಂತ್ರನ ಅನ್ಯಾಯ ಸರಿಯಾದ ಶಿಕ್ಷೆಯನ್ನು ಕೊಡುದು ಸತ್ಯುಡು ವತ್ತಿನ ಉಬರವೈಲೇರ್ನ ಬೆರೆಯಬಹುದು ಉಬರಗಡಗುಡು ಮೂಲಸ್ಥಾನನ್ನು ಮಲ್ಪಾದು ವೈಲಯನ ಇಲ್ಲದೈವಾದ ಮೇಲೆದು ಬದಲಿ ವೈಲಿ ಕಲ್ಲೇಗ ಕದಂಬಾದಿ ಕ್ಷೇತ್ರದ ಪುಣ್ಯ ಕೀರ್ತಿನ ಬಲಗಾದಿ ಈ ಇಲ್ಲದ ಮನೆ ಮಂಚಲ್ದಿ ಅಪ್ಪೆ ಕಲ್ಲುಟ್ಟಿಯಾದಿ ಮೆರವನ್ನು ಬತ್ತನ ಸತ್ಯ ಇರತ್ತನ್ನೇ ಬೇಟೆ ಬತ್ತಪ್ಪೆ ಸ್ವಾಮಪ್ಪನೆ ಇವ ಚಾಕಿರಿನೆ ಕರಿಪವನಿನ ಅಹಂಕಾರ ಆಡಂಬರ ಕಡೆಜಿ ಒಂಜಿ ವೇಳೆ ಅಂಚಿನ ಅಹಂಕಾರ ಆಡಂಬರ ಇತ್ತು ಮಾಯ ಇದು ಸಂದು ಬರ್ತದೆ ಜಾಲಿ ಕಟ್ಟಡದಿನ ಮೂಜಿರೆ ಐಕ್ಯದನ್ನ ಗಂಧದ ಬೊಟ್ಟುಗಾದು ಭಕ್ತಿರಿ ತರಬಗ್ಗಾಯ ಬೊಟ್ಟು ವಿಜನ ಅಮೃತನ ಮಾನವರೆಂಕಲಿಗೆ ಮದಿಪೆರ ಬಲ್ಲಿ ವಿಷ ಇತ್ತಂದ ಕಡಬರಾಜ ಬಲ್ಲಿ ಅಮೃತನ ಬಗದಬಟ್ಟಾದುಕೊಂಡೆ ನಿಖಿಲ ವಲ್ಸಂತ ಸೇವೆ ನಿಖಿಲ ಬಾಲ ಭಂಡಾರ ಸಂಸಾರ ದೆತ್ತು ಬಳಕು ಒಂದಿಗಿಂದೆ ಬೇರು ಕೊಡದು ನಿಶ್ಚಯಿಸರಿ ನಿಶ್ಚಯಿಸಿರಲ್ಪ ಕೇಳಿದಿನ ಕತ್ತಿನ ಕೈಲಿ ಮಂತಿ ಮುಟ್ಟ ಜಬಡಾಯಿಕಿರುವಾಲ ಭಂಡಾರ ಏರಿದಂಪ ಬಾಡಿ ಚಪ್ಪರ ಬರೈ ಮಂಡಲ ಗೋಪಾಯಿ ಕಕ್ಕಿರದು ಶಾಸ್ತ್ರ ಬಗೆತ ತಪ್ಪು ತಪ್ಪು ಜೀವನೆ ತಪ್ಪು ತಪ್ಪಾಲೆ ಉಪ್ಪು ಗಾಲಿ ವಿಷ ಇತ್ತಿಂದ ಏಳು ಕಡಬರಾಜ ಬಡಬಾದುಕೊಳ್ಳಿ ಸ್ವಾಮಿಯನ್ನು ಪಡೆದು ಪ್ರಾರ್ಥನೆ ಬರ್ತದೆ ಅಕಲ ಪ್ರಾರ್ಥನೆ ನಾವಲ್ಲಿ ಆಕಾಶ ಉಂಡೆ ಭೂಮಿ ರಾಲಿ ಭೂಮಿ ಉಂಡೆ ಶತಮಾತರ చెప్పಲಿ ಲೆಪ್ಪಾಯಿ ನೀರ ಪಡುಪಾಯಿ ಬಾರಿ ಕೋಪಾಯಿ ಗಗ್ಗರದು ಮರಾಠ ಕಾರಿ ಕೊಡಿ ಉಂಗುಸಾದಿ ಇದೇ ಅಪ್ಪೆಗಲ್ಲು. ಸತ್ಯಕಲ್ಲೊಟ್ಟಿಡ ತರತಗ್ಗಾದು ಬಂದ್ಪನಂಜಿನ ಪ್ರಾರ್ಥನೆ. ಕಾಲಾದಿಪೋಣು ವರ್ಷಾಧಿಪತ್ತನ ವರ್ಷಾದಿಪೋಣು ಕಾಲಾದಿಪತ್ತನ ಕಾಲಪದರಾಡ ತಿಂಗಳು ಆವರ್ತಕ್ಕಂದನ ಕಾರ್ಯಭಾಗನೆ. ಸಂಸಾರದಕ್ಕಲು ಎಡತ್ತು ಬಲತ್ತು ಉಂಟುದು ಮನ್ಪ ಒಂದು ಬತ್ತಿರಿಂದಾನಲ್ಲ ಇನಿದಾನೆ ದೈವ ಮಾಯಡು ಮನಸ್ಸು ಬುಟ್ಟಾರಿಗೆ ದೇವರ ಮಿತ್ತಿರದು ಬರ ಕೊರಿಯರಿ. ಎಂಕ್ಲು ನಮ್ಮನ ಸತ್ಯನರೆಗಳಿಗೆ ರಾಜ್ಯಾಂಗನಗಲೆಪ್ಪುಡು ದೈವದ ಪೊರ್ಲುಡು ಎಂಕ್ಲ ತೂಡು ಎಂಕಣ ಪೊರ್ಲು ದೈವ ತೂಡು ಎಡ್ಡೆನು ಕೊರ್ದು ಎಡ್ಡೆನ ದೆತ್ತನುಡು ಬಂಪುನ ಎಡ್ಡೆ ಉದ್ದೇಶನೆ ಮೇಲ್ಸರೆಂಗ್ ಮಲ್ಪ ಒಂದು ಮಲ್ತೊಂದು ಬತ್ತಿರಂಜಿನ ಕಾರ್ಯಭಾಗ. ದಾಲ ತೆರೆಯಂದಿನ ಸಂಸಾರದ ಮಾತ ತೆರೆದುಂಡು ಮಲ್ತನಂಜಿನ ಜೋಡನಡಿ. ಕಡತಪ್ಪು ಕೊಡಿತಪ್ಪು ನಡೆತಪ್ಪು ನುಡಿತಪ್ಪು ಶಾಸ್ತ್ರ ಬಗೆತ ತಪ್ಪುಪ್ಪು ತಪ್ಪುನು ತಪ್ಪಾಲೆ ಒಪ್ಪುನು ಒದಗಾಲೆ ವಿಷ ಇತ್ತಂಡ ಏಳು ಕಡಪರಾಜ ಪಾಡಪಾದು ಕೊರ್ದು ಅಂಡೆಡೆ ಕೊರತೆತ್ತಲ್ಲ ಪೇರುಡೆ ಪೇರಾಮೃತ ಸ್ವೀಕಾರ ಮಲ್ಪಾದು ಕೊರ್ಲಿ. ಸಂಸಾರದಗಳಿಗೆ ದಾದನ ಭಕ್ತಿಡು ಕೊರ್ಪುನಂಜಿನ ಸೇವೆ, ಭಕ್ತಿಡು ಕೊರ್ನಂಜಿನ ಸೇವೆ ಶಕ್ತಿ ಮೀರಿದ ಕೊಡ್ತೇರಿ. ಅಪಗ ಶಕ್ತಿ ಮಲ್ಲೆನ ಭಕ್ತಿ ಮಲ್ಲೆನ ಅವನು ವಿಚಾರತ್ತಂಡ ನಿಖಲ್ನ ಶಕ್ತಿ ಮಲ್ಲೆ ಮಕ್ಕಳನ್ನ ಭಕ್ತಿ ಮಲ್ಲೆ ಅವನ ಲೆಕ್ಕಾಚಾರಡು ಮಲ್ತೊಂದು ಬತ್ತಿನಂಜಿನ ಕಾರ್ಯವಾಗ. ಸತ್ಯರೇ ವೇಣೂರುಡು ಮಾದೇವರೇ, ಕಾರ್ನಡ ಕುಮಾರಸ್ವಾಮಿ ನಲ್ಲೆರ ಕಲ್ಲೆಂದರೆ ಎಲ್ಲೆಂದರದರೆ ಮೂಲದಂಗೇರಿ ಕಲಾಯ ಜೋಗಿತ್ತಾರೆ ದೇವೇರ್ನ ಮಾನ್ಯರ್ನ ದರ್ಶನ ಕರ್ತನ ಭಾರಿವಂತಲ್ಲ. ಅರೆಯ ಚಾವಡಿ ಬರೆಯ ಚಾವಡಿ ಕೇಲ ಮುಜುಗಳು ಭಾರಿವಂತಲ್ಲ. ಪದುಳಿಸ್ಥಾನ ಕಡಮುಸ್ಥಾನ ನೇರಳಕಟ್ಟೆ ಕಾಳತೂರ ಮಂದನವನ ಭಾರಿವಂತಲ್ಲ. ಆ ರಾಜ್ಯದ ಕಟ್ಟದಪ್ಪನಗ ಪುತ್ತೂರು ಏಲ್ನಾಡು ಸೀವಡೆ ಮಾಲಿಂಗೇಶ್ವರ ದೇವರು ಬಲ್ನಾಡು ದಪ್ಪ ಉಳ್ಳಾಳ ಜೀವನ ಭಾರಿವಂತಲ್ಲ. ಅಗಲಪಾರಿ ತಪ್ಪನಗ ಸಂಸಾರದ ಹಿರಿಯಾಕಲ್ಲ ಬಿನ್ನಡಾವಲ್ಲ. ಅಕಲ ಬಿನ್ನ ತಪ್ಪುನಗ ಎನ್ನ ಮದಿಪುಡಾವಲ. ಆಕಾಶ ಬುಡ್ಲ ಭೂಮಿಡಾವಲ್ಲ, ಭೂಮಿ ಬುಡ್ಲ ಶತಪಾದಲಪ ಲೆಪ್ಪಾಯಿ ಬೀರ ಬುಡಪಾಯಿ ಬಾರಿ ಗೋಪಾಯಿ ಕಗ್ಗರಡು ಅಪ್ಪೆ ಕಲ್ಲುಟಿ ಅರೆಗಳಿಗೆ ರಾಜ್ಯಾಂಗದ.